ಕುಬೇರೇ ನಮಃ. ಓಂ ಯಾ ಪ್ರೀತೆ ಯಾ ಮಾತಾಡಲು ಮುಟ್ಟಾಯಲ್ಲ ಮಾತಾಡ. ಯಾ ಪ್ರೀತ್ಯಸ್ಯ ಅಥರ್ವಣೋ ಭಿಷಗೋ ಶ್ರೀ ಕರ್ಣಃ ಸಾಂಗದಾ ಫಲಸಿದ್ಧರ್ಥೆ ಫಲನ್ಯಾಸೇ ವಿನಿಯೋಗಃ. इदं फलं मया देवा स्थापितं पुरस्सवातेन मे सबलावाप्तिः भवेत् जन्मनि जन्मनि. ॐ याः क्लीर्या आप्लापुष्पायाश्च पुष्पणीः बृहस्पतिप्रसोदास्तानो मुञ्चन्तु महासः. इदं फलं मया देवा स्थापितं पुरस्सवातेन मे सबलावाप्तिः भवेत् जन्मनि जन्मनि. राहवे केतवे नमः. शङ्कारि चापशरभिन्नकरां त्रिनेत्रां दिग्मेतरां शिकलया विलसत्किरीटां सिंहस्थितां ससरसिद्धनवां च दुर्गां दुर्वानिवां दुरितवर्गहरां नमामि. दुर्गापरमेश्वरी नमः. प्रार्थनां समर्पयामि. या देवी सर्वभूतेषु लक्ष्मीरूपेण संस्थिता, नमस्तस्यै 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 नमो नमः. ಸರ್ವೇಷಾಂ ಕರ್ಮಣಾಂ ಆದೋ ದೇವತಾ ಪ್ರಾರ್ಥನಂ ವರಂ. ಒವೇ ಒಂಜಿ ಸತ್ಕರ್ಮ ಮಲ್ಪುನ ದುಂಬು ಸ್ವರೂಪ ಫಲಕಾಣಿಕೆ ದೀವೊಂದು ಮಲ್ಪುನಂಜಿನ ಸತ್ಕರ್ಮದ ಬಗ್ಗೆ ದೇವರಿಡ ಪ್ರಾರ್ಥನೆ ಮಲ್ತುದು ಸುರು ಮಲ್ತುನಾಂಡ ಪ್ರಾರ್ಥನಂ ವರಂ, ಐತ ಅನುಗ್ರಹ ನಂಕು ಕೊಡ್ತೇವೆ ಎಂದು ಶಾಸ್ತ್ರವಚನ. ಇದು ವಿಶೇಷವಾದ 24 ವರ್ಷ ಕಳೆದು 25ನೇ ವರ್ಷ ವರಲಕ್ಷ್ಮೀ ಪೂಜೆ ಮಾಡೋದು. ಕುಂಕುಮಾರ್ಚನೆ ಅಲ್ಪದ್ದು ಪ್ರಾರಂಭ ಆತೇನೆ. ಲಕ್ಷ ಕುಂಕುಮಾರ್ಚನೆ ಅಲ್ಪದ್ದು ಪ್ರಾರಂಭ ಆದ ವರ್ಷಂ ಪ್ರತಿಲ ಅಪ್ಪನ ಮಾತೆಲ್ಲ ಸೇರೊಂದು ಮಾತ ಮೂಜಿ ಗ್ರಾಮದಕ್ಲೆ ಒಟ್ಟು ಪಾಡೊಂದು ಪೊರ್ಲುಡಮ ದೇವರನ್ನ ಸೇವೆ ಮಲ್ತೊಂದುಲ್ಲ. ಈ ವರ್ಷದ ಬಾಪ್ತದ ಸೇವೆನು ದೇವರ ಸ್ವೀಕಾರ ಮಲ್ತೊಂದು ಆ ದುರ್ಗಾ ಪರಮೇಶ್ವರ ದೇವರಲ್ಲ ನಮ್ಮ ಆರಾಧನೆ ಮಲ್ಪಂಚನ ಕರ್ಮಾಭಿಮಾನ ದೇವರಲ್ಲ ನನ್ನ ಕರುಣಾರವಿಂದ ಅರ್ಪಣೆ ಮಲ್ತೊಂದು ಸುಪ್ರಸಾದ ನಂಗೆ ಅನುಗ್ರಹ ಮಲ್ಪಡು ಬಡದು ದೇವರಿಗೆ ಸನ್ನಿಧಾನ ಭಕ್ತಿ ಶ್ರದ್ಧಾವಾದ ಪ್ರಾರ್ಥನೆ ಮಲ್ತೊಂದು ಕರ್ಮಾಂಗನ ಪ್ರಾರಂಭ. ಓಂ ಇದಂ ಫಲಂ ಮಯಾ ದೇವ ಸ್ಥಾಪಿತಂ ಪುರಸ್ಸವಾತೇನ ಮೇ ಸಬಲಾವಾಪ್ತಿಃ ಭವೇತ್ ಜನ್ಮನಿ ಜನ್ಮನಿ. ದುರೋಪಮಾಂ ತ್ರಿನೇತ್ರಾಂಚ ಶಂಖಚಕ್ರಸಮನ್ವಿತಾಂ ಶೂರಸಜ್ಜನಿಯುಕ್ತಾಂ ಧ್ಯಾಯೇ ದುರ್ಗಾಮಭೈಷ್ಟದಾಂ. ದುರ್ಗಾ ಪರಮೇಶ್ವರೀ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ದುರ್ಗಾದೇವಿಯ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. ಗಣಪತಿ ಮಾತಾಟ ಬುರ್ದು ಬಲ್ಲಿ ಕಾಣಿಕೆ ಡಬ್ಬಿ ಅವಿ. ಮಹಾಸರಸ್ವತ್ಯಾತ್ಮಿಕಾ ಶ್ರೀ ದುರ್ಗಾತ್ಮಿಕಾ ದುರ್ಗಾ ಸಮಸ್ಯ ಪೂರ್ಣಾನುಗ್ರಹ ಸಿದ್ಧರ್ಥೆ. ನಕ್ಷತ್ರ ಶ್ರೀ ನಕ್ಷತ್ರೆ ಮೇಷರಾಶೋ ಜಾತಸ್ಯ ಜ್ಯೋತಿಷನಾಮಧೇಯಸ್ಯ ನಕ್ಷತ್ರೆ ಕರ್ಕಾಟಕರಾಶೋ ಜಾತಾಯಾः ಅಶ್ವಿನೀನಾಮ್ಯಾः. ಓಂ ಸರ್ವೇಷಾಂ ಭಕ್ತಜನಾನಾಂ ಕ್ಷೇಮಸ್ಥೈರ್ಯ ಅಭಯ ಆಯುರಾರೋಗ್ಯ ವಿದ್ಯಾವೃದ್ಧಿ ವಿಶೇಷತಃ ಕ್ಷೇತ್ರಸ್ವಾಮಿನ್ಯಾः ಪೂರ್ಣಾನುಗ್ರಹ ಸಿದ್ಧ್ಯರ್ಥೆ ಮಹಾಪೂಜಾಖ್ಯಂ ಕರ್ಮ ಕರಿ. आनन्दतीर्थमुनिवर्यमहं नमामि। विष्णवे नमः, मधुसूदनाय नमः, त्रिविक्रमाय नमः, रामनाय नमः, श्रीधराय नमः, ऋषिकेशाय नमः, पद्मनाभाय नमः, दामोदराय नमः। पवित्रं ते परब्रह्म परमात्माहारके विश्वासनासंवत्सरे दक्षिणायने कर्कटैके वर्षदोषावणमासे शुक्लपक्षे अद्य चतुर्दश्यां पुण्यतिथौ वासरस्तु। अद्य भार्गवासयुक्तायां शुभनक्षत्रशुभयो शुभकर्ण एवं लग्नविशेषविशिष्टायां शुभपुण्यतिथौ श्रीमद्भाजन विक्रमत्रिवासवासुदेवसङ्कर्षण प्रद्युम्न अनिरुद्धमूर्त्याजनन्तवतारात्मकश्री माङ्गल्यमूर्तिश्री लक्ष्मीनारायणस्य पूर्णानुग्रह सिद्ध्यर्थे वरलक्ष्मीनारायणस्य पूर्णानुग्रह सिद्ध्यर्थे यजमानस्य अश्विनी नक्षत्रे मेषराशौ जातस्य लतीशनामधेयस्य भार्यायाः पुष्यानक्षत्रे कर्कटराशौ जातायाः अश्विनीनाम्याः देवदम्पत्योः आध्यात्मिका ದೇವರ ಸಂಕಲ್ಪ ಮಂಡೇಂಚಿನ ಯಾನು ಈ ಪೂಜೆ ಯಾನು ಪಂಡ ಸಂಕಲ್ಪ ಸಾಧ್ಯ ಉಂಟ ಅದೇ ಅರ್ಜುನ ಮಧ್ಯೆ ಸಂಕಲ್ಪ ತುಕ ಎನ್ನ ರಥನ ನಡು ಯುದ್ಧಗಳು ಉಂಟಾದ ಯಾನು ಯುದ್ಧ ಮಂತ್ರಗಳು ಅರ್ಜುನ ಕೃಷ್ಣದೇವರ ಡ್ರೈವರ್ ಡ್ರೈವರ್ ಆಗಲೇ ಕೃಷ್ಣದೇವ ರಥ ಸಕುಟುಂಬಕಾನ ಕ್ಷೇಮ ಸ್ಥೈರ್ಯ ವಿಜಯ ವೀರ್ಯ ಆಯು ಆರೋಗ್ಯ ಐಶ್ವರ್ಯ ಅಭಿವೃದ್ಧ್ಯರ್ಥಂ ಧರ್ಮ ಅರ್ಥ ಕಾಮ ಮೋಕ್ಷಾಖ್ಯ ಚತುರ್ವಿಧ ಪುರುಷಾರ್ಥ ಸಿದ್ಧ್ಯರ್ಥಂ ಸ್ತ್ರೀ ಪುತ್ರ ಪೌತ್ರ ಧನ ವಿದ್ಯಾ ಜಯ ಕೀರ್ತಿ ಆಯು ಆರೋಗ್ಯ ಅಖಿಲ ಅಭೀಷ್ಟ ಸಿದ್ಧ್ಯರ್ಥಂ ಸತ್ಸಂತಾನ ಚಿರಕಾಲ ಸೌಭಾಗ್ಯ ಸಿದ್ಧ್ಯರ್ಥಂ ಜ್ಞಾನ ಭಕ್ತಿ ವೈರಾಗ್ಯ ಸಿದ್ಧ್ಯರ್ಥಂ ಪರಮಾತ್ಮನಿ ಅಚಲ ಭಕ್ತಿ ಸಿದ್ಧ್ಯರ್ಥಂ ಮಮ ಆಯು ಆರೋಗ್ಯ ಲಾಭ ಸಿದ್ಧಿದ್ವಾರ ಶ್ರೀ ವರ ಲಕ್ಷ್ಮೀ ನಾರಾಯಣಸ್ಯ ಪೂರ್ಣಾನುಗ್ರಹ ಸಿದ್ಧ್ಯರ್ಥೆ ಕಲಶ ಪ್ರತಿಷ್ಠಾಪನ ಪುರಸ್ಸರ ವರಲಕ್ಷ್ಮೀ ಪೂಜಾಖ್ಯಂ ಆಚಾರ್ಯ ಮುಖೇನ ಕರ್ಮ ಕಾರಯಿಷ್ಯೆ. ಭಕ್ತರ ವನಸು ಮಂಕುವಾರ ಅಂತ ಕೇಳಿ ಕೇಳಿ ಅಂತ ವನಸು ಪಾಡೋಡಿ ಒಂದು ಮಾತ ನಮ್ಮ ಉಪಚಾರ ಬೇಡ ಬರ್ತದೆ ಅದೇ ನಮ್ಮ ಇಲ್ಲಡೆ ಬರ್ತದ ಇತ್ತೆ ನಮ್ಮ ಅವರು ಟ್ಯಾಪ್ ಉಂಟು ದೊಡ್ಡ ಜೆಕ್ಕಲೆ ಪಂಪ ಕಾರ ದುಮ್ಮದ ಕಾರಣ ಕೈಗೆ ನೀರು ಕೊರೊಂದಿತ್ತ ಚೊಂಬು ದಾಯ ಕಾರ್ ದೆಕ್ಕದು ಒಲಾಯ ಬರಲಿ ಅಪಗ ಮಾತ ಕ್ರಮ ದಾಯ ಎತ್ತಂದು ಕೇಳಿದಾಗ ಭಕ್ತನ ಗಿಂಡೆಯನ್ನು ಒಲಾಯ್ಡು ದೇವರನ್ನು ತೂಪ ನಮ್ಮ ಹಿಂದೂ ಆಗ ಕೈಗೋಸ್ಕರವಾದ ದೇವರೇ ವೈದ್ಯರೇ ತಮ್ಮ ಉದ್ದೇಶವಾದ ಅರೆ ಕಾರಿಗೆ ನೀರನ್ನು ಮಾತ ಕೊರತು ಸ್ವಾಗತ ಮಲ್ತದು ಕುಲ್ಲಾದು ಮಾತೆಲ್ಲ ಧಾರಾವಾಹಿ ಹೋಗ್ತಾರೆ ಬರ್ತೀವಿ ಧಾರಾವಾಹಿ ಒಂದು ಉಪ್ಪ ಒಂಟ ಈ ಧಾರಾವಾಹಿ ಕೇಳಿ ಬೊಕ್ಕ ಬಾರಿ ಬರ್ಪ ಅಂತ ಅವಾಗ ಮಾತ ದಾಯ ಬೈದಂದು ಕೇಳಿದಾಗ ದೇವಿರ ಬೈದೇರಿ ಆರೆಗೆ ನಮ್ಮ ಪೂಜೆ ಮಾಡ್ಕೊಡುವ ಒಂದು ಉದ್ದೇಶವಾದ ಕಲ್ಪೋಕ್ತ ಪೂಜೆ ಅಂತ ಇರ್ತದೆ. ಈತ ನಮ್ಮ ಈತ ಹೊರತು ಆ ಕಲ್ಪೋಕ್ತ ಪೂಜೆ ಮಾಡ್ತಾರೆ ದೇವರನ್ನು ಸ್ವೀಕಾರ ಮಾಡ್ಕೊಂಡು ಹೋಗ್ಕೊಂಡು ಭಕ್ತಿಗೆ ಪ್ರಾರ್ಥನೆ ಮಾಡ್ಕೊಂಡು ಓಂ ಲಂ ಲಕ್ಷ್ಮೀ ನಮಃ. ನಂಗೆ ದಾದ ಕಷ್ಟ ಬರ್ತನ ದುಂಬುದಕ್ಕೆ ಪಾಂದಿತ್ತೇವೆ ಕರವೀರ ಪುಷ್ಪ ಪಂಪನ ದೇವರಿಗೆ ಮಸ್ತ್ ಪ್ರೀತಿ ಮಂಜಲ್ದ ಪುಷ್ಪ ಭಾರಿ ಪರಿಮಳ ನೀರಿಗೆ ಪಾಟ ಪಾಟ್ನಾಗ ಐತನೇ ಪರಿಮಳ ಆತು ಪರಿಮಳ ಪಾರಿಜಾತ ಇಂಚ ಉಂಡ ಅಂಚನೇ ಕರವೀರ ಪುಷ್ಪ ತುಳಿ ಧನಧಾನ್ಯ ಕರಿ ನಮ ದಾದಾಂಡ ನಮ್ಮ ಈಗ ಕಷ್ಟ ಬರ್ತನಂದ ನುಪ್ಪುಗು ಕಷ್ಟ ಬರ್ತನಂದ ಈ ಕರವೀರ ಪುಷ್ಪನ ದೇವರಿಗೆ ಅರ್ಪಣೆ ಮಾಡ್ತಾನ ಭಾರಿ ಎಡ್ಡೆ ದುಂಬುದಕ್ಕೂ ಪಮಂದಿತ್ತೇವೆ ವಿತ್ತ ನೆಟ್ಟಲ ಅಂಚನೆ ಬರ್ತದೆ ಭಾರಿ ವಿಶೇಷ. ಓಮದ ಅಷ್ಟೋತ್ತರ ಸದಾಮ ಪೂಜಾಂ ಕಿಂ ಕರ್ಮ ಕರಿಷ್ಯೆ ಮಾತ ಕೈ ಮುಗಿದು ಭಕ್ತಿಡು ಇಂಚ ಪ್ರಾರ್ಥನೆ ಕೊಡುಕೇನಾಗ ನಮ್ಮ ತರತ ಮಿತ್ತು ಒಂಜಿ ಕಮಲದ ಪೂಟು ಎನ್ಮದ ದಳತ ಕಮಲದ ಪೂಟು ಲಕ್ಷ್ಮೀನಾರಾಯಣ ದೇವರ ಕುಲೊಂದು ಬಲತ ಕೈಟು ಅನುಗ್ರಹ ಮುದ್ರೆ ಇಂಚ ಅನುಗ್ರಹ ಮುದ್ರೆ ಏನ ಅನುಗ್ರಹ ಅಂತಂದು ಪಂಪ ಪ್ರಾರ್ಥನೆ ಕಣ್ಣು ಮುಚ್ಚಿನಾಗ ನಮ್ಮ ಇಲ್ಲದ ಸಮಸ್ಯೆ ಬರ್ತದೆ. ಕಣ್ಣು ಮುಚ್ಚಿನಾಗ ಆ ಕಮಲದ ಪೂತ ಮಿತ್ತಳು ದೇವರು ನಾರಾಯಣ ದೇವರು ಕುಲೊಂದೇರಿ ಆರ್ನ ಎಡತ್ತ ತೊಡೆಟ್ಟು ಲಕ್ಷ್ಮೀ ದೇವಿ ಕುಲೊಂದು ಅನುಗ್ರಹ ಮಂತೊಂದುಲ್ಲ ಪಂಪನ ಪ್ರಾರ್ಥನೆ 108 ಪುದರ್ 12 ನಾನು ಪಣವೊಂದಿತ್ತನ ನಾಡ ಭಾರಿ ಎಡ್ಡೆ ಯಾನ್ ಪನ್ಪ ಅಂಚಿನ ಮನಸ್ಸು ಪಣವೊಂದಿತ್ತಡ. ಓಂ ಮಹಾಲಕ್ಷ್ಮೀ ನಮಃ, ಶ್ರೀ ಗುಣತ್ರಯ ವಿಭಾವಿನ್ಯೈ ನಮಃ, ಶ್ರೀ ದುರ್ಗಾಯೈ ನಮಃ, ಶ್ರೀ ಸತ್ಯಾಯೈ ನಮಃ, ಶ್ರೀ ಕೃತ್ಯೈ ನಮಃ, ಶ್ರೀ ಮಾಯಾಯೈ ನಮಃ, ಶ್ರೀ ಕಮಲಾಯೈ ನಮಃ, ಶ್ರೀ ತ್ರೈಲೋಕ್ಯ ಜನನ್ಯೈ ನಮಃ, ಶ್ರೀ ರಮಾಯೈ ನಮಃ, ಶ್ರೀ ಕುಂಭಿನ್ಯೈ ನಮಃ, ಶ್ರೀ ರುಕ್ಮಿಣ್ಯೈ ನಮಃ, ಶ್ರೀ ಪ್ರಗತ್ಯೈ ನಮಃ, ಶ್ರೀ ವರಜಾಯೈ ನಮಃ, ಶ್ರೀ ಶ್ರೀನಾಥಕರ್ಯೈ ನಮಃ, ಶ್ರೀ ಲಕ್ಷ್ಮೀ ನಮಃ, ಶ್ರೀ ಪದ್ಮಾಯೈ ನಮಃ, ಶ್ರೀ ಕಮಲಾಲಯಾಯೈ ನಮಃ, ಓಂ ಶಾಕಪಯೇ ನಮಃ, ಶ್ರೀ ಬುದ್ಧ್ಯೈ ನಮಃ, ಶ್ರೀ ಇಂದಿರಾಯೈ ನಮಃ, ಶ್ರೀ ಹರಣ್ಯೈ ನಮಃ, ಶ್ರೀ ನಿತ್ಯಾಯೈ ನಮಃ, ಶ್ರೀ ಅಪ್ರಜ್ಞಾಯೈ ನಮಃ, ಶ್ರೀ ಸುಗಂಧಾಯೈ ನಮಃ, ಶ್ರೀ ಮುಕ್ತಿಫಲಪ್ರದಾಯಿನ್ಯೈ ನಮಃ, ಶ್ರೀ ವ್ಯಾಪ್ತರೂಪಾಯೈ ನಮಃ, ಶ್ರೀ ನಿತ್ಯ ವಿಯೋಗಿನ್ಯೈ ನಮಃ, ಶ್ರೀ ಮಾಲತ್ಯೈ ನಮಃ, ಶ್ರೀಮನ್ನ ಓಂ. ಬಾಹ್ಯ ಸೌಂದರ್ಯ ಮಾತ್ರ, ಆಂತರಿಕ ಸೌಂದರ್ಯ ಇಜ್ಜಿ. ಕೆಲವು ಮಾತ್ರ ನಮ್ಮ ಮದ್ಮೇಲೆ ತೂಪ ಪೊರ್ಲುದ ಪೊಣ್ಣು ಉಪ್ಪಾಲು ಆನು ಕಪ್ಪು ಉಪ್ಪೆ ಅದು ನಾನ ಆನು ಕಪ್ಪ ಪೊರ್ಲು ಉಪ್ಪೆ ಪೊರ್ಲು ಕಪ್ಪುದ ಪೊಣ್ಣು ಉಪ್ಪುಂಡು ಅಕುಲ್ದಾಗ ಆಂತರಿಕ ಸೌಂದರ್ಯ ತೂದು ಮದ್ಮೆ ಆದಿಪ್ಪೆ. ಇತ್ಯದ ಇಂಗ್ಲೀಷ್ ಬಂತ ಲವ್ ಮ್ಯಾರೇಜ್ ಅಂತ. ಅವಾಗ ಒಂದು ರಡ್ಡಲ ಉಪ್ಪುನಿ ಓಡು ಎನ್ನಗ ಲಕ್ಷ್ಮಿ ದೇವೆರ್ನ ಪಡೆದ ದೇವೆರ್ನ ತೊಡೆತ ಮಿತ್ತು ಎಡತ ತೊಡೆತ ಮಿತ್ತು ಉಪ್ಪುನಂಚಿನ ಲಕ್ಷ್ಮೀ ದೇವಿ ಎನ್ನ ಅನುಗ್ರಹ ಮಲ್ತೊಂದುಲ್ಲೇ ಪಂಡದ ಚಿಂತನೆ ಮಲ್ಪಲೆ ಪಂಡ 108 ಪುದರ್ ಪಣ್ಣಗ ಪಂಡಾತ ಅಕುಲು ಏಪಲ್ಲ ಅವಿಯೋಗಿಲು. ಅವಿಯೋಗ ಪಣ್ಣಗ ವಿಯೋಗ ಇಜ್ಜಂದೆ ಉಪ್ಪನು ಆಂತರಿಕ ಸೌಂದರ್ಯ ಬಾಹ್ಯ ಸೌಂದರ್ಯ ತಯಾರಕ ಅಂಬ್ರಣಿ ಅಂಬ್ರಣ್ಣಿ ನಮಃ ಪಂಡಾರ ಅವ ಅಂಬ್ರಣಿ ಸೂಕ್ತ ಅನ್ನೋದು ಐದು ಪಂಪಾರು ನಿನ್ನ ವಾರಸುದಾರೆ ಓಲ್ಲೆ ಪಂಡದು ಮಾತ ದೇವತೆಗಳು ಲಕ್ಷ್ಮೀ ಡಾಕೆ ಎನ್ನಗ ಲಕ್ಷ್ಮೀ ದೇವಿ ಪಂಪಲಿಗೆ ಅಂತಃಸಮುದ್ರೇ ಪಂಡದ ಅಂಗಡಿ ಸುತ್ತಲೂ ಬರ್ತದೆ. ಅಂತಃಸಮುದ್ರೆ ಪಂಪುಜ ಪುದ ಪಂಪುಜ ನಿನ್ನ ಯಜಮಾನ ಓಲ್ಲೆ ಅಂತಃಸಮುದ್ರೆ ಕ್ಷೀರ ಸಮುದ್ರದ ಜತುದುಲ್ಲೆ ಪುದ ನಾರಾಯಣ ಪಂಡ ದೇವೇಂದ್ರ ಪುದ ನಮ್ಮ ಕಂಡನ ತುಂಬದ ಕಾಲ ಇರ್ತದೆ ಕಂಡನ ಪುದ ಪಂಡ ಹೆಚ್ಚಿ ಅವು ಓಲ್ ಬೈದಿನಿ ವೇದನೇ ಬೈದಿನಿ ಲಕ್ಷ್ಮೀದೇವಿ ಪಂಪನಿಗೆ ನಾಚಿಗೆಡ ಪಂಪನಿಗೆ ನಿನ್ನ ಯಜಮಾನ ಏರು ಕೇನ್ನಗ ಎನ್ನ ಎನ್ನ ಯಜಮಾನರು ಸಮುದ್ರದ ಮಧ್ಯೆ ಪಣದು ಖುಷಿಯಿಟ್ಟು ನಾಚಿಗೆ ಪಂಪನ ಪಾತ್ರೆಗೆ ಅಂಚಿನ ದೇವರಿಗೆ ನಮ ಪ್ರಾರ್ಥನೆ ಮಂತನುಂದಾಂಡ ನಮ ಆರಾಧನೆ ಮಂತನುಂದಾಂಡ ಬಾಹ್ಯ ಸೌಂದರ್ಯ ದೋಷ ಬರ್ಪುಣ ಆಂತರಿಕ ಸೌಂದರ್ಯ ದೋಷ ಬರ್ಪುಣ ಇತ್ತನುಂದಾಂಡ ಮಾತ ಪರಿಹಾರ ಮಂತದು ಪುರ್ಲುದ ದಾಂಪತ್ಯ ಜೀವನ ದೇವರು ನಮ್ಗೆ ಅನುಗ್ರಹ ಮಾಡ್ತೇವೆ. ಅದಕ್ಕೋಸ್ಕರವಾದ ವರಲಕ್ಷ್ಮೀನಾರಾಯಣ ಪೂಜೆ ರಟ್ಟು ರಟ್ಟು ಸರ್ತಿ ಬರ್ತದೆ ಅದೇ ವರ ಲಕ್ಷ್ಮೀ ನಾರಾಯಣ ದಾದಂಚ ವರ ಮಂಡದಾರ ನಾರಾಯಣ ದೇವರೇ ವರ ಅಂತ ಬಂತೀನಿ. ಕನ್ನಡಕ್ಕೆ ವರ ಬಂದಾಗ ಕನ್ನಡದ ಶಬ್ದ ವರ ವರ ಬಂದಾಗ ಅನುಗ್ರಹ ಮಾಡ್ತಾರೆ ಆ ವರ ವರ ಬಂದಾಗ ನಾರಾಯಣ ದೇವರಿಗೆ ಪೂಜೆ. ಅವಾಗ ದೇವರನ್ನ ಒಂಜಿ ಪೂಜೆಯನ್ನು ಸಂಪುಟೀಕರಣ ರೂಪ ಒಂಜಿ ಡಬ್ಬಿದ ಒಳಗಡೆ ಬಂಗಾರದಿಂದ ಆ ಬಂಗಾರದ ಹೆಂಗೆ ಮಾಡ್ಕೊಬೇಕು ಸರಿಯಾದ ಮುಚ್ಚು ಬರದ ಒಂಜಿ ಡಬ್ಬಿಗೆ ನಂಜಿ ಡಬ್ಬಿ ಪಾಡ್ದ ಮುಚ್ಚಳ ಪಾಡ್ದು ಬೀಗ ಪಾಡ್ದು ದೀಪ ಅಂಚನೆ ವರ ಪಣ್ಣಗ ನಾರಾಯಣ ದೇವರನ್ನ ಪೂಜೆ ವರ ನಾರಾಯಣ ಲಕ್ಷ್ಮೀ ಪಣ್ಣಗ ದೇವಿ ಪಣ್ಣಗ ಸಂಪತ್ತನ್ನು ಕೊರ್ಪುಣ ದೇವಿ ವರ ಪಣ್ಣಗ ಸಂಪತ್ತು ಬರೋಡು ಬತ್ತದ ನಮ್ಮೊಟ್ಟಿಗೆ ಇಪ್ಪೋಡು ನನ್ನ ವೈಕೈಕ ಬೋರ್ಚಾದನೆಗೆ ಖರ್ಚಾಯ ಬಲ್ಲಿ ಐತೆ ಸಂಪುಟೀಕರಣ ಅಂತ ಪಂಪೆ. ಅವಾಗ ಆ ವರಲಕ್ಷ್ಮೀ ನಾರಾಯಣ ಪಣ್ಣಗ ಏಪಲ್ಲ ನಮ್ಮೊಟ್ಟಿಗೆ ಇದ್ದದ್ದು ವ್ಯರ್ಥ ವ್ಯವಸ್ಥೆಗೆ ಖರ್ಚಾವಂದ ನಮ್ಮೊಟ್ಟಿಗೆ ದೇವರು ಅನುಗ್ರಹ ಮಲ್ಪುನೇಕ್ ವರಲಕ್ಷ್ಮೀ ನಾರಾಯಣ ಪೂಜೆ ಪಣದು ಪಿದಾಡನೆ ದಾಯ ಪನ್ನಗ ಸಮುದ್ರ ಮಥನಾಪಣು ಸಮುದ್ರ ಮಥನಾಪಣ ಗೊತ್ತು ದೂರ್ವಾಸೇರಿ ವೈಕುಂಠಕ್ಕೆ ಪೋಪೇರಿ ವೈಕುಂಠಕ್ಕೆ ಹೋದಾನಗ ಅವ್ರು ದೇವರನ್ನ ಅನುಗ್ರಹ ಪಡೆತೊಂದು ಬಂದಾಗ ನಂಗೆ ಯಕ್ಷಗಾನ ಮಾತ ತೂದುಪ್ಪ ಒಂಜಿ ನಿರ್ಮಾಲ್ಯ ದೇವರನ್ನ ಪರಿಮಳದ ಪೂನು ಪತೊಂದು ಬಂದಾಗ ಸಾಧಿದು ಇಂದ್ರೆ ಐರಾವತದ ಮಿತ್ತು ಕುಲ್ಲುದು ಬರ್ಪೆ ಅವೆನು ತೂದಾನಗ ದೂರ್ವಾಸೇರಿ ಇಂದ್ರೆ ನಮಸ್ಕಾರ ಮಲ್ಪುನಗ ಇಂದ ಪತೊಂದು ಪಡೆದು ದೇವರು ಕೊರ್ನಂಚಿನ ವಿಷ್ಣು ದೇವರು ವೈಕುಂಠ ಕೊರ್ನಂಚಿನ ಪರಿಮಳದ ಪೂನು ಕೊರ್ನಾಗ ಬೇ ಅಹಂಕಾರದ ಆನೆದ ಮಿತ್ತ ಪಾಡು ನಮ್ಮ ದೇವರನ್ನ ಒಂಜಿ ನಿರ್ಮಾಲ್ಯಗೆ ಏತ್ ಮಹತ್ವ ಪಡೆದು ನೆಟ್ಟು ತೂವೊಡು ನಮ್ಮ ದೇವರನ್ನ ದೇವಸ್ಥಾನದ ಮಾತ ಇಂಚ ಗಂಡನ ಎತ್ತನ್ನು ಮುಟ್ಟಾವ ಗೋಡೆಗೆ ಇಂಚ ಪತ್ತ ಅದು ಅಪ್ಪ ಅದೇ ಒಂಜಿ ದೇವರನ್ನ ನಿರ್ಮಾಲ್ಯಗೆ ಏತ್ ಮಹತ್ವ ಪಡೆದು ನನಗೆ ನೆಟ್ಟು ಗೊತ್ತಾವ ಒಂಜಿ ಪೂ ತರೆಟ್ಟು ದೀನ ಪೂ ತರೆಟ್ಟು ನೆಲದ ಬುರಡಲಿಗೆ ದೇವರ ದೇವಸ್ಥಾನದ ಕೊರ್ಪೆರತ್ತೆ ಪೂ ತರೆಟ್ಟು ದೀಪ ತರೆಟ್ಟು ನೆಲಡು ಪೂಂಡ ಆತ ಅಪಚಾರ ಅಂತ ಪನ್ಪೇರು ಆತ ಜಾಗ್ರತೆ ಮಲ್ಪೊಡು ಒಂಜಿ ನಿರ್ಮಾಲ್ಯ ನಿರ್ಮಾಲ್ಯ ಪಂಡ ಪೂ ಮಾತ್ರ ಗಂಧ ಕೊರಿಯರ ಅವನ ಜಾಗ್ರತೆ ನಮ್ಮ ಇಲ್ಲದ ಎತ್ತುಲಕ ಮಲ್ಪೊಡಿಗೆ ಇಂದ್ರೆ ಅವನ ತಿರಸ್ಕಾರ ಮಲ್ತದ ಐರಾವತದ ಮಿತ್ತ ಪಾಡಿ ಐರಾವತ ಆನೆ ಐದು ಪ್ರಾಣಿ ದಾಲ ಗೊತ್ತುಜ್ಜಿ ಅವು ತನ್ನ ಸೊಂಡಿಲು ದೆತ್ತದು ಪೊಜಂದಿದ್ದು ಆ ಪೂನು ತನ್ನ ಕಾಲದ ಪಾಡು ತೊರ್ತು ಆತ ಗೊತ್ತಾನಾಗ ದುರ್ವಾಸರಿಗೆ ಬೇಜಾರಾನಿಗೆ ಯಾನು ದೇವರ ಕೇಂದ್ರದ ವೈಕುಂಠಕ್ಕೆ ಹೋದು ನಮ್ಮ ಲೋಕಕ್ಕೆ ಎಡ್ಡಾವಡು ಪಂಡು ದೇವರ ಪ್ರಾರ್ಥನೆ ಒಂದು ಪ್ರಸಾದ ಜೊತೆ ಬತ್ತೆ ನಾಂಡ ಇಂದ್ರೆ ಅಹಂಕಾರಡು ಆ ಪ್ರಸಾದ ತಿರಸ್ಕಾರ ಮತ್ತೆ ಪಡೆದು ಆ ಶಾಪ ಕೊಪ್ಪೆಗೆ ನಿನ್ನ ಸಂಪತ್ ಮಾತ ನಾಶ ಆಗಬಾಡು ಪಡೆದು ಶಾಪ ಕೊಪ್ಪೆ ಐದು ಬೊಕ್ಕ ಆ ఆయన ಲೋಕ ಸ್ವರ್ಗಲೋಕದ ಬಲಿನ ಆಕ್ರಮಣ ಅದು ಬಲಿ ಚಕ್ರವರ್ತಿ ಅವರು ರಾಜ್ಯಭಾರ ಮಲ್ಪೆ ಮಾತ ನಮ್ಗೆ ಗೊತ್ತುಂಟು ಐದು ಒಕ್ಕ ಮಾದ ದೇವತೆ ಇರ್ಬೋದು ಇಂದ್ರ ಪರಮಾತ್ಮನ ಕೇಳಿನಾಗ ಸಮುದ್ರ ಮಥನ ಮಲ್ಪೆ ಅಮೃತ ಬರ್ಪಡು ಪಡೆದು ದೇವನ ವಚನ ಆಪಡು ಸಮುದ್ರ ಮಥನ ದೇವತೆಲ್ಲ ದಾನವೆಲ್ಲ ಸೇರಿದು ಸಮುದ್ರ ಮಥನ ಮಲ್ಪೇರು ಮಲ್ಪುನಾಗ ಸುರುಕು ಬೋರ್ಚಣ್ಣನೇ ಬರ್ತನಿಗೆ ನಮ್ಮ ಜೀವನ ಕತೆ ಕಷ್ಟವನ್ನು ಕಷ್ಟ ಬಂದ ಸಮುದ್ರ ಮಥನ ಕಾಂಡ ಲಕ್ಕುನಿ ಬೆಂಪುನಿ ಮಧ್ಯಾಹ್ನ ಅಡಿಗೆ ಮಲ್ಪುನಿ ರಾತ್ರಿ ಅಡಿಗೆ ಮಲ್ಪುನಿ ಜೋಕುನಿ ಶಾಲೆಗೆ ಬಿದಾಡ್ಬಾವಣಿ ಕಷ್ಟ ಕಷ್ಟ ಮತಾನ ಕಾಂಡ ಲಕ್ಕಂಡ ಮತಾನ ಶುರು ಆಪಣ ಆ ಸಮುದ್ರ ಮತಾನ ಸುರುಕು ಬರ್ಪುನಿ ಕಷ್ಟ ಐದು ಬೊಕ್ಕ ಶಾಲೆ ಜೋಕುಲೆಡ್ಡೆ ಮಾರ್ಗದ ಅಂಡ ಅವಂತ ಬರ್ತಲಕ್ಕ ಎಡ್ಡೆ ಸಂಪತ್ತು ಕಂಡಾಣಿ 100 ರೂಪಾಯಿ ನಮ್ಮ ಕೈಲಿ ಕೊರಿಯಣ್ಣ ಅಂಡ ಅವ ಅಮೃತ ಬರ್ತಲಕ್ಕ ನನಗೆ ಅಂಚನೆ ಆ ದೇವತೆಲ್ಲ ದಾನವೆಲ್ಲ ಸೇರೊಂದು ಸ್ಪುರ್ನುಡು ಸಮುದ್ರ ಮತಾನ ಮಲ್ತೇರಿ ಆ ಸಮುದ್ರ ಮಥನ ಮಲ್ಪನಾಗ ಸುರುಕು ಸುರುಕು ರಾದ ನಮ್ಮಲ್ಲಿ ಅಮೃತ ಮಥನ ಮಲ್ಪನಾಗ ಸಮುದ್ರ ಮಥನ ಮಲ್ಪನಾಗ ಸುರುಕು ಅಲಕ್ಷ್ಮಿ ಬರ್ತೀನಿ ಅಲಕ್ಷ್ಮಿ ಮಂಡ್ಯ ಮಲ್ಲಿಗೆ ರಾಮನ ಕಾಡುಕು ಗಡಪಡಿಯಲ್ಲ ಎಂಜಿನ ರಾಮ ಹಾಂ ಯಾರ ಮಂಡ್ಯ ಹಾಂ ಮಂತಗ ಆರು ಭಕ್ತರಿಗೆ ಸುರುಕು ಅವಾಗ ನಮ್ಮ ಜೀವನ ಸುರುಕು ಸುಖ ಬರೋಟ ಕಷ್ಟ ಬರೋಟ ಐದು ಭಕ್ತ ಸಮುದ್ರ ಮಥನ ಮತ್ತೊಂದು ಮತ್ತೊಂದು ಕಷ್ಟ ಬಂದಾಗ ಆ ಅಥವಾ ಒಲಾಂಡು ದೇವರೇ ಒಂದು ಸಮುದ್ರ ಮಥನ ಅಂತೇಳಿ ಆ ಮಂದರ ಪರ್ವತ ನಡುಟು ದೀವೊಂದು ಶೇ ವಾಸುಕಿ ಕಡೆಗಲಾದ ಈ ದೀವೊಂದು ಸಮುದ್ರ ಮಥನ ಮಲ್ಪನಾಗ ಭೂಮಿ ಜರಿದುಕೊಂಡು ಐದು ಕೂರ್ಮಾವತಾರಡು ಆ ಮಂದರ ಪರ್ವತ ನಿರ್ತು ಬತ್ತೀರಿ ಮಂದರ ಪರ್ವತ ಸಮುದ್ರ ಮಥನ ಆದ ಧನ್ವಂತರಿ ದೇವರು ಅಮೃತ ಕಲಶಾಸ್ತ್ರ ಪತೊಂದು ಬತ್ತೀರಿ ಅಕಲ್ನ ದೇವತೆಲ್ಲ ದಾನವೆಲ್ಲ ಗಲಾಟೆ ಆಂಡ್ ಐತ ನಡುಟು ಸಮುದ್ರ ಧನ್ವಂತರಿ ದೇವರು ನಿಂತು ಬಂದಾಗ ಐತೊಟ್ಟಿಗೆ ಲಕ್ಷ್ಮೀಲ ಬರ್ತಲಿಗೆ ಲಕ್ಷ್ಮೀ ಕೈಟು ಯಾಸ ಪದ್ಮಾಸನಸ್ಥ ವಿಪುಲ ಗಡಿತಡಿ ಪದ್ಮಪತ್ರ ಯಥಾಕ್ಷಿ ಪಂಡದು ಮಾಲೆ ಬಂಗಾರದ ಪೊಳ್ಳುದ ಪೊಣ್ಣು ಬಾಲೆ ಬರ್ತದೆ ಬಾಲೆ ಬತ್ತೊಂದು ಬರ್ತದೆ ಮಾತ ದೇವತೆಲಿ ಅಮೃತ ಬಿಡ್ತು ಉಮ್ಮನ್ನ ಬೇರೆ ಪೋಯಿದೆ ಅವಾಗ ದೇವತೆಲ್ಲ ದಾನವೆಲ್ಲ ನಿರ್ಧಾರ ಮಾಡ್ತೇವೆ ಆಳಿಗೆ ಇಷ್ಟ ಉಂಟು ಆ ಮಾಲೆ ಪಾಡಲು ಪಡೆದು ಸೀರಬಹುದು ಅದು ನಾರಾಯಣ ದೇವರನ್ನ ಕಂಟೆಲಿಗೆ ಮಾಲೆ ಪಾಡಿಯಲು ಅವು ಮಾತನಂತೆ ಸಮುದ್ರ ಮಥನ ಕಾಲದ ನಡತನಂಚಿನ ಘಟನೆ ಅಂಡ ನಮ್ಮ ಈ ಸ್ಮರಣೆ ದಾಯ ಮಲ್ಪಡು ಕೆಣ್ಣಗ ಲಕ್ಷ್ಮೀದೇವಿನ ಪ್ರಾದುರ್ಭಾವದ ಕತೆ ನಮ ಕೇಳುಂಡ ಈ ವರಲಕ್ಷ್ಮೀ ಪೂಜೆ ಕುರಿತು ಬೇತೆ ಸಮಯ ಈ ಕತೆ ಕೇಳೋಣ ನಮ್ಮ ಸಂದರ್ಭ ಇತ್ತು ಅವಾಗ ಈ ಸಮಯದ ಈ ಕತೆ ಕೇಳುಂಡ ನಮ್ಮ ಜೀವನದ ಬರ್ಪುರಂಚಿನ ದಾದಾನ ಕಷ್ಟವಿತ್ತು ನಾಂಡ ಆ ಮತ ನಮ್ಮದು ದೇವಿಲ್ಲ ನಮ್ಮ ಹೊಲ ಇರುತ್ತೆ ದಾನವೆಲ್ಲ ನಂಗೆ ಒಂಜಿ 10 ರೂಪಾಯಿ ಏರಿಗಂಡ ಪಾಪದಾಯಕ ಭಿಕ್ಷುಕ ದಾನ ಕೊರ್ಕಾಂಡು ತೂನಾಗ ಬೊರ್ಚಿ ಇಂದು ಒಂಜಿ ಮನಸ್ಸು ಬಂತು ನಾನೊಂಜಿ ಬಂತು ಛೇ ಕೊರ್ತೊಲಿತ್ತು ಬಣ್ಣ ನಾನೊಂಜಿ ಮನಸ್ಸು ಬಂತು ನಮ್ಮ ಹೊಲ ಎಲ್ಲ ರಟ್ಲ ಉಂಟು ದೇವತೆಲ್ಲ ಉಲ್ಲೇರು ದಾನವೆಲ್ಲ ಉಲ್ಲೇರು ಎಟ್ಟೆ ಕೆಲಸ ವರಲಕ್ಷ್ಮಿ ಪೂಜೆ ಉಂಟು ದೇವಸ್ಥಾನ ಪೋಯಿಂದ ಮಾಡ್ಕೊಂಡು ಬಚ್ಚುಂಗೆ ಬೊರ್ಚಿ ಇಲ್ಲದೆ ಕೊಡುಗ ಅಂತ ನಾನು ನಿಮ್ಮ ಮನಸ್ಸು ಮಾಡ್ಕೊಂಡು ಅವಾಗ ದೇವರಿಲ್ಲ ದಾನವಿರಲ್ಲ ನಮ್ಮ ಹೊಲ ಮನಸ್ಸದ ಹೊಲ ಇತ್ತೊಂದು ಮತನ ಮಂತು ಉಪ್ಪೇರು ಆ ಮತನ ಮಾಡ್ಕೊಂಡಾಗ ಕೆಲವರ ಧಾರಾವಾಹಿ ತೂಕ ಪಣದು ವಿಶಾಲ ಬರ್ಕೊಂಡು ದೇವರ ಎದುರುಕೊಳ್ಳೋದು ಭಜನೆ ಮಲ್ಪಗ ಪಣದು ಅಮೃತಲ ಬರ್ಕೊಂಡು ಅವೇನು ಹೂವಿನ ದೆತ್ತೊಂಡು ಪಣದು ನಂಗೆ ಕುಡ್ತುಲ್ಲೇ ದೇವ ಅವರ ಈ ಕಥೆಯನ್ನು ನಾಂಡ ನಮ್ಮ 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 ಇಲ್ಲ ನಮ್ಮ ವೈಯಕ್ತಿಕ ಜೀವನ ತರ್ಪಣಂಚಿನ ಕಷ್ಟ ಮಾತ ದೂರ ಪಣದು ಆ ಉದ್ದೇಶವಾದ ಆ ಲಕ್ಷ್ಮೀನ ಕಥೆಯನ್ನು ಸ್ವರೂಪ ಪನ್ಲೆ ಪ್ರಾದುರ್ಭಾವದ ಕಥೆಯನ್ನು ಸ್ವರೂಪಲ್ಲೇ ಪಣದು ನನಗೆ ಶಾಸ್ತ್ರ ಪೂಜೆ ತರ್ಕೊಂಡು ವರಲಕ್ಷ್ಮೀ ಪೂಜೆ ದಾಯ ಬರ್ತದೆ ಪಣದು ವಿಮರ್ಶೆ ಮಾಡ್ಕೊಂಡು ನಾಂಡ ಲೋಕಾನುಗ್ರಹಕ್ಕೋಸ್ಕರವಾದ ಶೌನಕ ಪನ್ಪಣ ಋಷಿಕುಲು ನಮ್ಮ ಸತ್ಯನಾರಾಯಣ ಪೂಜೆ ಬರ್ಕೊಂಡು ಸೂತ ಪುರಾಣಿಕೆ ಶೌನಕಾದಿ ಋಷಿಕುಲು ಪಣ ಮಾತ ಬರ್ಕೊಂಡು ಆ ಶೌನಕಾದಿ ಋಷಿಕುಲ್ನ ಆಶ್ರಮಕ್ಕೆ ಸೂತ ಪುರಾಣಿಕೆರೆ ಬರ್ಪೇರು ಸೂತ ಪುರಾಣಿಕೆರೆ ಪನ್ನಗ ಪತ್ತೆಣ್ಣ ಪುರಾಣಲ್ಲ ತೆರಿನಂಚಿನ ವಿಶೇಷವಾದ ಜ್ಞಾನ ನಂಚಿನ ಋಷಿಕುಲು ಆ ಪತ್ತನ ತೂದು ನಂಗೆ ಲೋಕದ ಬೈದಿನಂಚಿನ ದಾರಿದ್ರ್ಯ ನಾಶ ಮಲ್ಪರೆ ಎಟ್ಟೆ ಸಂಪತ್ತರ ಕೋರ್ಪುನಂಚಿನ ದಾದಾಂಡ ವೃತಕಲ್ಪೋಕ್ತ ಪೂಜೆ ಇತ್ತಂದ ಪನ್ಲೆ ಪನ್ನದು ಆ ಸೂತ ಪುರಾಣಿಕೆಂಡ ಶೌನಕಾದುಲು ಕೇನ್ನಗ ಆ ಸಮಯದ ಭಕ್ತನಂಚಿನ ವಿಶೇಷವಾಯಿನ ಪೂಜೆ ಈ ವರಲಕ್ಷ್ಮಿ ಪೂಜೆ ಅಂದು ಪಂಡದು ಆ ಸೂತ ಪುರಾಣಿಕೆ ಪನ್ಪೇರಿಗೆ ದಾಯ ಪನ್ನಗ ತುಂಬುದ ಕಾಲಡು ವಿದರ್ಭ ದೇಶ ವಿದರ್ಭ ಪಂಡ ಇತ್ತದ ಮಹಾರಾಷ್ಟ್ರ ಮಧ್ಯಪ್ರದೇಶ ಮಹಾರಾಷ್ಟ್ರ ಮಹಾರಾಷ್ಟ್ರ ಅಂತ ಪನ್ಪ ಐತೆ ವಿದರ್ಭ ದೇಶ ಅಂತ ದುಂಬು ಪುದರಿತನಿಗೆ ವಿದರ್ಭ ದೇಶದ ರಾಜೆ ಚಾರುಮತಿ ಏರಿ ರುಕ್ಮಿಣಿ ಪನ್ಪತೆ ಕೃಷ್ಣದೇವನ ಮಾಡದೆ ರುಕ್ಮಿಣಿ ಆನ ಊರು ರುಕ್ಮಿಣಿ ಪನ್ಪನ ఆయన ರಾಜೆ ದುಂಬು ಇತ್ತನ ఆయన ಅಂಚಿನ ಆ ರಾಜ್ಯ ಇತ್ತಿನ ಅಂಚಿನ ಊರು ವಿದರ್ಭ ದೇಶ ಅವರು ಅವಳೇ ಎಂಚಿನ ಪನ್ನಗ ನಾಲ್ ವಿದರ್ಭ ಮಹಾರಾಷ್ಟ್ರ ಸಹಿತವಾದ ನಾಲ್ ದಿಕ್ಕಡು ಕುಂಭಮೇಳ ಎಂಚಿನ ಪನ್ನಗ ಈ ಸಮುದ್ರ ಮಥನ ಮಲ್ಪನ ಕಾಲಡು ಸಮುದ್ರ ಬರ್ಪಣತೆ ಒಂದು ಅಮೃತ ಬರ್ಪಣ ಏರು ಧನ್ವಂತರ ದೇವರ ಅಮೃತ ಪದೊಂದು ಬನ್ನಗ ರಾಕ್ಷಸೇರನ್ನು ಒಯ್ತು ದೇತೊಂದು ಒಯ್ತು ದೇತೊಂದಾಗ ನೆನ್ ತೂಯಿನಂಚಿನ ಗರುಡೆ ಪನ್ನಗ ದೇವರನ್ನ ವಾಹನ ಗರುಡೆ ಆ ಅಮೃತದ ಕಲಶನ ಪತೊಂದು ತನ್ನ ಕೊಕ್ಕುಡು ಪತೊಂದು ಪಾರುಡೆ ಪಾರದಾಗ ನಾಲ್ಕು ದಿಕ್ಕಡು ಅಮೃತ ಬಿಂದು ಕೂರುಂಡಿಗೆ ನಾಲ್ಕು ದಿಕ್ಕಡು ಆ ಅಮೃತದ ಬಿಂದು ಕೂರುಂಡಿಗೆ ಅವು ಇತ್ತು ನಮ್ಮ ಕುಂಭಮೇಳ ಅಂತ ನಡಪುಂಡು ಅದೇ ನಾನು ಇಂಚಿ ಬಾರಿ ವಿಶೇಷವಾದ ನಡಪುಂಡು ನಾಲ್ಕು ದಿಕ್ಕಡು ಓರ್ ಮಾತ ಉಂಡು ಗೊತ್ತುಂಡ ನಾಲ್ಕು ದಿಕ್ಕಡು ಒಂಜಿ ಹರಿದ್ವಾರ ಒಕ್ಕೊಂಜಿ ಪ್ರಯಾಗ ಉಜ್ಜಯಿನಿ ఒక ವಾರಣಾಸಿ ಇಂಚ ನಾಲ್ಕು ದಿಕ್ಕಡು ಈ ಕುಂಭಮೇಳ ಅಂತ ನಡಪುಂಡು ದಾಯಕೇನಗ ಅಮೃತ ಪೂರ್ತಿನ ಜಾಗೆ ಅವರು ಪೋದು ಗಂಗೆಡು ನಮ್ಮ ಮೀನು ನಾಂಡ ನಂಕು ಬೈದಿನಂಚಿನ ದಾದಾಡ ತೊಂದರೆ ನಾಂಡ ಪರಿಹಾರ ಪಣದ ನಮ್ಮ ಮಾತ ಕೋಪ ಗಂಗೆಗೆ ಮೀರೆ ಗಂಗೆಗೆ ಮೀರೆ ದಾಯಕ ಏನಂದ್ರೆ ಆ ಅವಳು ಆ ಊರು ನಮ್ಮೈತೆ ಕಾಶಿ ಅಂತ ಪಂಪ ಕಾಶಿ ವಾರಣಾಸಿ ಅವಳು ఒక ಹರಿದ್ವಾರ ನಮ್ಮ ಮಾತೆಲ್ಲ ಕೋಪನಂಚಿನ ಜಾಗ ಈ ಜಾಗದ ಮಾತ ದೇವರು ಆ ಗಂಗೆ ನಿತ್ತು ಅಮೃತ ಬೂರ್ತುಂಡಿಗೆ ಅದಕ್ಕೋಸ್ಕರ ನಮ್ಮ ಅವ್ರು ಹೋದು ಗಂಗೆಯನ್ನು ಮೀಪುನಿ ದಯಮಾಡ ನಂಗೆ ಇತ್ತಿನ ದೋಷ ಪರಿಹಾರ ಆವಡು ಅವು ದಾಯ ಅಮೃತ ಬೂರ್ತುಡು ಕೇನಗ ಈ ಅಮೃತ ಕಲಶ ಪತೊಂದು ಕೋನಗ ಗರುಡನ ಬಾಯಿಟ್ಟು ಜಾರ್ದು ಆ ಅಮೃತ ಒಂದೇ ಬಿಂದು ಬೂರ್ತುಂಡು ಅದಕ್ಕೋಸ್ಕರವಾದ ಆತ ವಿಶೇಷ ಆ ದೇಶ ಇತ್ತಿನ ಹೊರ್ತಿ ಚಾರುಮತಿ ಆ ಚಾರುಮತಿ ಪೊರ್ಲುಡು ಪಾತಿವ್ರತ್ಯ ಧರ್ಮನು ಆಚರಣೆ ಮಾಡ್ಕೊಂಡು ಉಪ್ಪರಿಗೆ ಪಾತಿವ್ರತ್ಯ ಧರ್ಮ ಬಂಡದ ಕೇನಗ ಐದು ಜನ ಪಾತಿವ್ರತ್ಯ ಸ್ತ್ರೀನ ಕ್ಲೀನ್ ಪನ್ಪೇರು ಮಂಡೋದರಿ ತಥಾ ಅಹಲ್ಯ ದ್ರೌಪದಿ ಸೀತಾ ತಾರಾ ಮಂಡೋದರಿ ತಥಾ ಪಂಡದು ಮಾತ ಎಡ್ಡೆ ಜನಕುಲೆ ಅಹಲ್ಯ ದ್ರೌಪದಿ ಸೀತಾ ತಾರಾ ಮಂಡೋದರಿ ಏ ಮಂಡೋದರಿ ಮಂಡ ರಾವಣನ ಬಡಿದಿ ರಾವಣನ ಬಡಿದಿ ರಾಕ್ಷಸ ಬಂಜವು ರಾಕ್ಷಸ ಬಂಜವನ್ನು ನಮ್ಮ ಸ್ಮರಣೆ ಮಾಡ್ತಾರೆ ಉಂಟು ಆಂಡೆ ಲಕ್ಕ ಲಕ್ಕನೆ ಈ ಐದು ಕನ್ಯೆಯರು ನಮ್ಮ ಸ್ಮರಣೆ ಮಾಡ್ಕೊಳ್ಳಿ. ಅಹಲ್ಯಾ ದ್ರೌಪದಿ ಸೀತಾ ತಾರಾ ಮಂಡೋದರಿ ತಥಾ ಪಂಚಕನ್ಯಾ ಸ್ಮರೇ ನಿತ್ಯಂ ಮಹಾಪಾತಕನಾಶನಂ ಪಂಡ ಆಂಡೆಲಕದು ಸ್ಮರಣೆ ಮಾಡ್ಕೊಳ್ಳಿ. ಏನೇನು ಈ ಐದು ಜಕ್ಕಲೆ ಜನಪ್ರಿಯ ಅಪಗ ಪಾತಿವ್ರತ್ಯೇಡು ಏರ್ ಸೇರ್ದೇರು ಇಂದು ಮಾತ ದೇವತಾ ಸ್ತ್ರೀ ಎಡ್ಡೆ ದೇವರನ್ನು ನಂಬೊಂದಿತ್ತಿನ ಖಂಡನೆ. ಆಗ ಕೊನೆಯದ ಮಂಡೋದರಿ ಮಾತ್ರ ఆయన ಕಂಡನೆ ಪದರು ರಾವಣೆ ಏಪಲ್ಲ ರಾಮದೇವರನ್ನು ದ್ವೇಷ ಮತ್ತೊಂದೇ ಇತ್ತಿನ ಅಂಚಿನಾಯನ ಪಡೆದಿನಿ ಸ್ಮರಣೆ ಮಾಡ್ಬೋದು ದಾರಿ ಎನ್ನಗ ಅದು ಪಾತಿವ್ರತ್ಯ ಇತ್ತಲ್ಲ. ಪಾತಿವ್ರತ್ಯವನ್ನು ಎಂಚಿನ ತನ್ನ ಧರ್ಮದಾದ ಉಂಟು ಕಂಡನಿ ಪರೊಂದುಲ್ಲೆನ ఆయన ಜೋರು ಅಂತು ರೂಮುಡು ಕೂಡಬಾರ್ದು ಪರಂದರಗ ಉಂಟು ఆయన జూజు కొಬ್ಬొందులేనా ఆయన ಜೋರು ಒಟ್ಟ ಏನ ತೋಜಲಕ పెట్టಲ ಪಾಡ್ದು ತೋಜಲಕ ಪಾಡ್ದು ಜೂಜು ಗೊಬ್ಬೊಂದುಲೇನಾ ఆయన ಆ ಜೂಜು ಉಬ್ಬು ನಿಂತಾವು ಇಂದುವೇ ಮಂತಿ ಮಂಡೋದರಿ ಆನಿವರ ಶುಕ್ರವಾರ ಈ ಕತೆ ಪಂಡದಿತ್ತೆ. ಮಂಡೋದರಿ ರಾಮನಡ ಪಂಡಲಿಗೆ ನಂಗೆ ದಾರಿ ದೇವರನ್ನ ರಾಮದೇವಿ ಆರ್ನ ಬಡದಿ ಸೀತಾದೇವಿನ ಮೂರು ಬತ್ತದ ಇರು ಇಂಚಮ ಉಪದ್ರ ಕೊರೊಂದುಲ್ಲ ದಾಯಿ ಎನ್ನಕ್ಕೆ ನಗ ರಾಮೆ ರಾವಣೆ ಪಂಡೆಗೆ ಮಲ್ಲ ಸಂಗತಿ ದಾದವನು ರಾಮೆ ದೇವರನ್ನ ಎಂಕಲ ಗೊತ್ತು ಯಾನ್ಲ ಮಲ್ಲ ತ್ರೈಲೋಕ್ಯನಾಥ ಎಂಕಲ ಗೊತ್ತು ಪಂಡದು ದಾದಾವ ನಿಕ್ಕಿತ್ತೆ ಅನ್ನಕ್ಕೆ ಎನ್ನಗ ಅಪಗ ಮಂಡೋದರಿ ಪಂಪಾಗಿ ರಾಮದೇವನ ಪುದರ್ಗೆ ರಾಮ ಬಂಧನ ಪುದರ್ಗೆ ಏತ್ ಮಹತ್ವ ಉಂಟು. ಆ ಮಂಗನಕರು ಕಲ್ಲಡು ರಾಮದೇವನ ಪುದರ್ ಬರೆದು ಸಮುದ್ರದ ದಕ್ಕೇರಿಗೆ ಆ ಸಮುದ್ರಡಿತ್ತಿನ ಕಲ್ಲು ತೇರಿಗೆ ಆ ಕಲ್ಲದ ಬಿತ್ತು ಮಂಗನಕರು ಬರಂದುಲ್ಲೇರಿಗೆ ಲಂಕೆಗೆ ಬರಂದುಲ್ಲೇರಿ ಪನ್ನಗ ರಾವಣನ ಐದು ಮಂಗ ಸಂಗತಿ ದಾದವನು ಯಾರ ಬರಪೆ ಶ್ರೀರಾವಣಾಯ ನಮಃ ಪುದರ್ ಬರೆದು ದಕ್ಕ ಸಮುದ್ರಕ್ಕೆ ತೂಕ ಕಲ್ಲು ತೇಲುಂಡಾಯ್ತ ತೂಕ ಪಂಡದು ಆ ಕಲ್ಲು ಸಮುದ್ರದ ಬರಿಗೆ ಪೋಯಿ ನೀವು ನ್ಯೂಸ್ ಮಾತ್ರ ಬರ್ತದೆ ಹೆಡ್ಲೈನ್ಸ್. ಆ ರಾವಣೆ ಸಮುದ್ರದ ಬರಿಗೆ ಹೋತೆಗೆ ರಾವಣನ ಪುದರ್ ಬರೆಯರೊಂದಿಗೆ ಕಲ್ಲದ ದಕ್ ಕಲ್ಲನ್ನು ಸಮುದ್ರಕ್ಕೆ ದಕ್ಕರೊಂದಿಗೆ ಪಂಡದು ಇಡೀ ಪೇಪರ್ ಮಾತ್ರ ಬರ್ಕೊಂಡು ಮಾತ ಜನ ಸೇರಿದು ಓದು ಅಲಂಕರಿತ ಸಮುದ್ರದ ಬರಿಗೆ ఆయన ರಾವಣನ ಶ್ರೀ ಆಯನೆ ಬರಿಗೆ ಶ್ರೀರಾವಣಾಯ ನಮಃ ಬರೇ ಸಮುದ್ರಕ್ಕೆ ದಕ್ಕಿ ಕಲ್ಲು ಕಲ್ಲು ದಕ್ಕಡ ಅನಗ ಕಲ್ಲು ತೇಲಿ ರಾವಣನ ರಾಮದೇವಿನ ಪುದರ್ ಬರೆದೆ ದಕ್ಕಣಗ ಎಂಚ ತೇಲ್ಲ ರಾವಣನ ಪುದರ್ ಬರೆದ ಅನ್ನದ ಕಲ್ಲು ತೇಲು ಮಾತ್ರ ಆಶ್ಚರ್ಯ ಎಲ್ಲ ದೇವರನ್ನ ಪುದರ್ ಬರೆದು ತೇಲುಡಿ ವಿಶೇಷ ರಾವಣನ ಪುದರ್ ಬರೆದು ಕಲ್ಲು ತೇಲ್ ಮತ್ತ ಬಣದು ರಾವಣನ ಜಯವಾಡು ಬಣದ ಮಾತೆಲ್ಲ ಖುಷಿ ಇಟ್ಟು ರಾವಣನ ಗುಣಗಾಮಿ ಗುಣಗಾನ ಮಾಡ್ತೇನೆ ಹೋದು ಇಲ್ಲಡೆ ಹೋದ ಅನ್ನಗ ಮಂಡೋ ತೆರಿಕೆ ಅಂದಾಗ ಅದು ಎಂಚಾಣು ರಾಮದೇವನ ಪುದರ್ ಬರೆಯ ಸರಿ ರಾವಣನ ಈರ್ನ ಪುದರ್ ಬರೆದು ಸಮುದ್ರ ದಕ್ಕದ ಅನ್ನಗ ಕಲ್ಲು ಎಂಚ ತೇಲಿ ಅನ್ನಗ ರಾವಣ ಪಂಪೆಗೆ ಯಾನು ಪುದರ್ ಎನ್ನನೆ ಬರೇ ಆಂಡ ಕಲ್ಲು ಪಾಟ್ನಗ ಈ ಕಲ್ಲು ಮಿನಿ ತೇಲಿಚಿನ್ನ ಅಂಡ ರಾಮದೇವನ ಮಿತ್ತ ಆಣೆ ಪಂಡದು ಆ ಕಲ್ಲು ಪಾಡಿ ಆಣ ದಾರ ತೇಲಿ ರಾವಣ ಪಂಡಿಗೆ ಅಪಗ ఆయన వల ఇట్లా ರಾವಣನ ವಲ ಇಟ್ಲ ಮತನ ಮಲ್ಪುನಕ್ಲು ಇತ್ತೇರು ഞാൻ ಪಂಡ ಮತನ ಅವನಿತ್ತು ಎಡ್ಡೆಲ ಇತ್ತು ರಾಮ ಪಂಪನ ದೇವೇರು ಗೊತ್ತಿತ್ತು ಆಂಡಲ ತೂಕ ಪಂಡದು ಅಹಂಕಾರ ಪಂಪನ ಮತನೆ ರಾಕ್ಷಸೇಲ ದಾನವೇರಲ ಇಂಚ ನಮ್ಮ ಒಲ ಇಡಲಿಲ್ಲ ಅಂಚೆನೆ ರಾವಣ ವ್ಯಕ್ತಿ ನಮ್ಮರ್ದು ಬೇತೆತ್ತಾయి ಅಪಗ ಆ ಅಂಚಿನ ఆయన ಬಡಿ ದೇವೇರು ಉಲ್ಲೆರು ಪಂಪನ ಬೋಡಿಗೆ ಭಕ್ತಿ ಇತ್ತಿನ ಆಳು ಮಂಡೋದರಿ ಆಯನ ಆತ್ಮ ಸ್ಮರಣೆ ಮತ್ತು ನಾಂಡ ನಂತರ ಆ ದುರಿತಲು ದೋಷವು ಮಾತ ಪರಿಹಾರ ಪರಿಹಾರ ಪಂಪನ ವಿಷಯಕ್ಕೋಸ್ಕರ ಅದು ಪಂಚಕನ್ಯಾ ಸ್ಮರೇ ನಿತ್ಯಂ ಮಹಾಪಾತಕನಾಶನಂ ಮಹಾಪಾತಕರು ಬರ್ಪಡಿತ ನಾಟ ಮಾತ ಪರಿಹಾರ ಪಡೆದು ಆ ಉದ್ದೇಶವಾದ ಅಂಚನೆ ಈ ಚಾರುಮತಿಲ ಭಕ್ತಿ ಶ್ರದ್ಧೆ ಆ ದೇವರನ್ನ ಭಕ್ತಿನ ಬಿನ್ನಿರ್ನಕ್ಕಲಿ ಮುಖ್ಯವಾದ ಅವೇನೇ ಬಂದೇನು ಏನೇನು ಮಾತ ಇಲ್ಲಡೆಗೆ ಬಿನ್ನಿರ್ನಕ್ಕಲು ಬರ್ಪೇರ ಅದರ ಭಕ್ತಿ ಸೇವೆ ಮತ್ತು ತಪ್ಪನ ಅನುಗ್ರಹ ಪಡ್ಕೊಂಡಿತ್ತಲಿಗೆ ಒಂದು ದಿನ ಕಣ ಕಟ್ಟಣಲೆ ದೇವರನ್ನ ಲಕ್ಷ್ಮೀದೇವಿ ಬರ್ತದೆ ಕನ್ನಡ ಪಂಪಲಿಗೆ ಯಾನು ವರಲಕ್ಷ್ಮೀ ಪಂಪಣ ರೂಪನ ಪತೊಂದು ಲಕ್ಷ್ಮೀದೇವಿ ಬೈದೆ ನಿಕ್ಕ ಅನುಗ್ರಹ ಮಲ್ಪರೆಗೋಸ್ಕರ ಅದೇ ಬೈದೆ ಈ ವರಲಕ್ಷ್ಮೀ ಪಂಪಣ ಪೂಜನೆ ಮಲ್ಪಲ ನಿಕ್ಕೆ ಯಾನು ಎಡ್ಡೆ ಮಲ್ಪ ಪಂಡದು ದೇವರು ಅದಕ್ಕೆ ವಚನ ಕೊರಿಯರು ಕೊರಿಯರು ಆ ವಚನದ ನಿಮಿತ್ತ ಪತೊಂದು ಪೊರ್ಲು ಊರ್ದಕ್ಲೇನು ಮಾತಲಿದ್ದದು ಆ ಚಾರುಮತಿ ಪಂಪನಾಲು ಪೊರ್ಲುಡು ವರಲಕ್ಷ್ಮೀ ಪೂಜೆ ಮಲ್ತದು ಅನುಗ್ರಹ ಪಡೆಕೊಂಡಳು ಪಂಪಣ ವಿಷಯ ನಂಗೆ ಒಂಜಿ ವಿಷಯ ತೆರಿಪಾದು ಕೊರ್ಪೇರು. ಅಪ್ಪ ನಂಗೆ ಇಂಚ ದೇವರು ಕನ್ನಡ ಬರಬೇಕ ಅದೇ ನಂಗೆ ಕನಕ ನಂಗೆ ಕೊಡ್ಚಂದನೇ ಬರ್ಪುನಿ ಏ ಉಚ್ಚು ಬರ್ಪುನಿ ಕೆಲವರಿಗೆ ಏನಾವಜಿ ಪ್ರೇತ ಬರ್ಪುನಿ ಪಕ್ಕ ದೇವರು ಬರ್ರೆ ದಾದ ಮಾಡ್ಕೊಡು ಅದೇ ನಮ್ಮ ದೇವರು ಬರೋದು ನಮಗೆ ಕನಕ ಅಂಚ ಬರ್ತನ ನಮ್ಮ ಜೀವನ ಸಾರ್ಥಕ್ಯ ಯಾವಣ್ಣಗ ನರಸಿಂಹದೇವರನ್ನ ಸ್ಮರಣೆ ಮಾಡ್ತಿದ್ದು ಜಪ್ಪೋಡಿಗೆ ನಮ್ಮ ದಿನಾಲ ದಾಯಿ ಕನ ಕಟ್ಟ ಬಲ್ಲಿ ದುಷ್ಟ ಕನ ಕಟ್ಟ ಅನ್ನಲಕ ದೇವರು ಕಾಪುಣ ದೇವರು ಏರು ಕೇಳಕ ನರಸಿಂಹ ದೇವರಿಗೆ ದಾಯಿಗಂಚಿನ ಹೊರ ಬೈದ ದಾಯಿಗಂಚಿನ ನಂಗೆ ಅನುಗ್ರಹ ಬೈದ ಎನ್ನಗ ಪ್ರಹ್ಲಾದನ ಸ್ಮರಣೆ ಮಾಡ್ಕೊಳ್ಳಿ. ಪ್ರಹ್ಲಾದೆ ದೇವರನ್ನ ಸ್ಮರಣೆ ಮಾಡ್ತು ಏತ್ ಕಷ್ಟ ಬರ್ತದಲ್ಲ ಎಂತ ದೇವರುಳ್ಳೇರು ನಮ್ಮ ಸ್ಮರಣೆ ಮಾಡ್ತದೆ ಕಂಬಡು ದೇವರುಳ್ಳೇರ ಕೇಳಿದ ಹಿರಣ್ಯಾಕ್ಷ ಕೇಳಕ ಕಂಬಡುಳ್ಳೆ ಮಾಡಿದ್ ಆ ಕಂಬನ ಬಿಚ್ಚಿದ್ದು ದೇವರು ಭಕ್ತರು ಹಿರಣ್ಯಾಕ್ಷನ ಸಂಹಾರ ಮಾಡ್ತಿರೋ ಮಾತ್ರ ನಂಗೆ ಗೊತ್ತುಂಟು. ಐದು ಬೊಕ್ಕ ದೇವರು ಕೇಳಿದೆ ನಿಕ್ಕ ದಾದ ಬೋಡು ಬಾಲ ನಿಕ್ಕೋಸ್ಕರವಾದ ಕಂಬಡು ಬೈದೆ ದಾದ ಹೊರ ಬೋಡ ಅನ್ಲಕ್ಕೇನು ಇಕ್ಕೆ ಬೋಡಿತೇನೆ ಏನು ಕೊಡ್ತಾ ನಮ್ಮ ಅಣ್ಣ ಮಲ್ಲ ಲಿಸ್ಟ್ ನಿಂತು ನೆನ್ಕೊರ್ಲಿ ನೆನ್ಕೊರ್ಲಿ ಸುರುಕಿ ಲಿಸ್ಟ್ ಮಾಡ್ತಂದ ದಾದ ದಾದ ಬೋಡು ಆಂಡ ಆ ಪ್ರಹ್ಲಾದೆ 5 ವರ್ಷದ ಬಾಲೆ ಪ್ರಹ್ಲಾದನ ದೇವರು ಕೇಳಿದಾಗ ದಾದ ಕೇಳಿದು ಬಾಲೆ ಎಂತ ಬಾಲ್ ಕೊಡಲಿ ಬ್ಯಾಟ್ ಕೊಡಲಿ ಗೊಬ್ಬರ ಅಂತ ಕೇಳಿದ್ರು ಇರ್ತದೆ. ಆಂಡ ಆ ಬಾಲೆ ಕೇಳಿಗೆ ಎಂತ ದಾಲ ಒಂಜಿ ವರ ಕೇನು ನಂಚಿನ ಬುದ್ಧಿಯೇ ಬರವಲ್ಲಿ ಅಂಚಿನ ಒಂಜಿ ಅನುಗ್ರಹ ವರ ಕೊಡಲಿ ಅಂತ ಕೇಳಿಗೆ ಎಂತ ದಾಲ ಈಗ ವರ ಕೇಳುವ ಬುದ್ಧಿಯೇ ಬರವಲ್ಲಿ ಅಂಚಿನ ವರ ಕೊಡಲಿ ಆಂಡ ಆ ಅಂಚಿನ ವರ ಕೊರಿಜೆ ದೇವೆ ದೇವರು ದಾದ ಮಾಡ್ತಾರೆ ಕೇಳಿದಾಗ ಏರು ಕಾಂಡಲಕ್ಕದು ನಿನ್ನ ಸ್ಮರಣೆ ಮಾಡ್ಬೇಡ ಅಕ್ಕಳಿಗೆ ದಾದ ತೊಂದರೆ ಬರಲ್ಲ ಯಾನ ಕಾಪ ಪಡೆದು ನರಸಿಂಹದೇವ ಕಂಡರಿಗೆ ಆಯ್ತು ಅರ್ಥ ಏನಾಡು ರಾತ್ರಿ ಜೆಪ್ಪುನಗ ನರಸಿಂಹದೇವರನ್ನ ಸ್ಮರಣೆ ಮಾಡ್ಬೋದು ಕಾಂಡ ಲಕ್ಕನಗ ಪ್ರಹ್ಲಾದನ ಸ್ಮರಣೆ ಬಂದ ಈ ಕಣ ಮಾತ ಕಟ್ಟ ಅಂದಲಕ ದುಷ್ಟ ಕಣ ಕಣ ಎಟ್ಟ ಕಣ ಕಟ್ಟದಕ್ಕ ದೇವರು ಬರಡು ಕಣ ಮಾತೇರಿಲ್ಲ ಅಂಡ ದುಷ್ಟ ಕಣ ಕಟ್ಟ ಅಂದಲಕ ದೇವರಿನ ಮನ ಕಾಪೇರಿ ಬಂದ ವಿಷಯ ನಂಗೆ ಆ ತೋಜಾದ ಭಕ್ತಿದ ವಿಷಯ ತೋಜಾದ ಭಕ್ತಿ ನನ್ನೊಂದು ವಿಷಯದ ಅನ್ನಗ ಒಂಜಿ ಮಂಗಳ ಪನ್ಪಣ ಒಂಜಿ ಊರ್ದ ರಾಜ ಇಪ್ಪೆ ಅಯದು ಚಿಲ್ಹಾದೇವಿ ಪನ್ಪಣಂಚಿನ ಒಂಜಿ ಪಣ್ಣನೊಟ್ಟಿಗೆ ಮದುವೆ ಆಪುಂಡು. ಮದುವೆ ಆತ 8 ವರ್ಷ ಆಂಡಲ ಸಂತಾನ ಇಜ್ಜಂದನ ಸಮಯ ಅದೇ ನಮ್ಮ ತಲಪಾಡಿದ ದೇವೇರಿ ದಾಯಿಗೆ ಈತ ಪ್ರಚಾರ ಎರಗಳ ಗೊತ್ತುಂಡ ನಮ್ಮ ದೇವಿ ನಂಗೆ ಕೇಳಿ ಕೊಡ್ತೀರ ಅವು ಒಂದು ವಿಷಯ ಅಂತ ಆಂಡ ದಾಯಿಗೆ ಈತ ಪ್ರಚಾರ ತಲಪಾಡಿ ಉಡುಪಿ ಕೊಂಡಲ ಹೋಲ್ತಾರೆ ಏನಂತ ಕೇಳಿಲ್ಲ ನಾನು ತಲಪಾಡಿ ಊರು ಆ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಅಲ್ವಾ ದಾಯಿಗೆ ಕೇಳಿ ಕೇಳಿದಾಗ ಓ ಎಂಕ್ಲೆಗ್ ಸಂತಾನ ಇತ್ತೀಚಿ ಸಂತಾನ ದೇವರಿಗೆ ತುಲಾಭಾರ ಕೊರ್ಪಾಯ ಪಣದು ಸಂತಾನ ಆಯ್ನ ಬಾಲ ಪಣದು ಏತೋ ಜನ ಎಂಕ್ಲೆಗ್ ತೋಜಾದ ಉಂಡು ಅವು ದಾಯಿ ಪಣ್ಣಗ ಇತ್ತೆಲ ಮೂರು ಒಂಜಿ ಅಶ್ಪ ತುಲಾಭಾರ ಆಪುಂಡ ಐತ 45 ತುಲಾಭಾರ ಸಂತಾನ ಇಜ್ಜಂದನಕನ ಆತನ ಆತ ವಿಶೇಷತೆ ಮೂರು ತುಲಾಭಾರದ ದೇವರಿನ ಸೇವೆಗುಂಡು. ಅಪಗ ನಂಗೆ ನಮ್ಮ ಅನುಗ್ರಹ ನಂಗೆ ನಮ್ಮ ಭಕ್ತಿಲ ಸೇರಿದ ಇಡಿ ಕಾಳಿ ಪರಕ್ಕೆ ತುಲಾಭಾರ ಕೊರಿಯ ಸಂತಾನ ಆಯ್ತು ಪಂಡ ಆಯ್ತು ನಮ್ಮ ಪ್ರಧಾನವಾಯನ ಭಕ್ತಿ ಇತ್ತದು ಸೇವೆ ಕೊಡು ಆಂಡ ಐತೊಟ್ಟಿಗೆ ದೇವರ ಅನುಗ್ರಹ ಕೊಡು ಒಂದು ರಡ್ಡಿ ಇತ್ತನ ಆಂಡ ನಮ್ಗೆ ಓಡಿತ್ತನ ಆ ಸಂತಾನದ ಒಂಜಿ ಸಂತಾನ ನನೊಂಜಿ ಮೂರು ದೇವರನ್ನ ದಿನಾಲ ಬಯ್ಯದ ಕೊಡ್ತುರ ಮುಂಚಿನ ದುರ್ಗಾ ನಮಸ್ಕಾರ ಪೂಜೆ ಐಟು ಏರೇನು ಮಾತ ವಿವಾಹ ಆತಜಿ ಸೌಭಾಗ್ಯ ತಿಗದಿಜಿ ಮಣದು ಏರು ಮಾತ ಪ್ರಾರ್ಥನೆ ಮಾಡ್ತಂದಿರ ಅಕ್ಲೆ ಮಾತೆರಗ ಸೌಭಾಗ್ಯ ಮನಗ ಮಾಂಗಲ್ಯ ಆ ಬಯ್ಯದ ಪೂಜೆ ದಿನಾಳ ಆಪನು 7 ಗಂಟೆದ ಬರ್ತಡು ದುರ್ಗಾ ಇದೇ ಇಲ್ಲೇ ಪೂಜೆ 10 ನಿಮಿಷದ ಪೂಜೆ ಅನ್ನ ಮಸ್ತ್ ಜನ ಕೈತ ಫಲನ ದೇವರಿಗೆ ಕೊಡ್ತೇವೆ. ಅವಾಗ ಅದು ಮಾತ ಆ ಸಾನ್ನಿಧ್ಯ ವೃದ್ಧಿ ಆಗಲಕ್ಕ ಮಾತ ಜಾನ ಸೇರಿದು ಒಂಜಿ ದೇವರ ಪ್ರಾರ್ಥನೆ ಮಾಡ್ಲಕ್ಕ ಅದೇ ಎಲ್ಲಿಯ ಬಲ್ಬುಂಡವು ಎಲ್ಲಿಯ ಬಲ್ಬುಂಡು ಎಲ್ಲಿಯ ಬಲ್ಬುಗಳ ಈ ಬಲ್ಬುಗಳ ಕರೆಂಟ್ ಒಂಜೇ ಲೆಕ್ಕ ಹೋಗ್ತೀನಿ ಅಣ್ಣದ್ದು ಪ್ರಕಾಶ ಜಾಸ್ತಿ ಅವು ಪ್ರಕಾಶ ಕಡಿಮೆ. ನಮ್ಮ ಇಲ್ಲದ ದೇವರ ಅಂಚೆ ನಮ್ಮ ಇಲ್ಲದ ದೇವರು ನಂಗೆ ಬೋರ್ಡ್ ನಂಗೆ ನಮ್ಮ ಪ್ರಾರ್ಥನೆ ಬೋರ್ಡ್ ಅವುಲ ಬೋರ್ಡ್ ಅಣ್ಣ ಪ್ರಕಾಶ ಜಾಸ್ತಿ ದೋಜರಿಂದ ಇಂಚಲ ಉಂಡ ನಮ್ಮ ದೇವರ ಬಂಡ ಇಂಚ ಇವೆಲ್ಲ ನಮ್ಮ ಇಡೀ ಬತದು ಕೇನು ಅಂಡ ಭಕ್ತಿಡು ಕೇಂಡ ಕೊರ್ಪೆರೆ ಅಂಚನೆ ಮುಲ್ಲ ಚಿಲ್ಹಾದೇವಿಗೆ ಸಂತಾನ ಇಜ್ಜಂದ ಪುನಗ ನನಂಜಿ ಮದುವೆ ಆಯಾಪೆ ಮಂಗಲ ಪಂಪಣ ರಾಜೆ ನನಂಜಿ ಮದುವೆ ಆಪೆ ಐದು ಆ ಕೊನ್ನಗೆ ಚೋಲ್ಹಾದೇವಿ ಪಂಡು ಕುದರಿಗೆ ಆಳು ಆಲೆಂದವರ ಸಂತಾನ ಉತ್ಪತ್ತಿ ಆವಳು ಆ ಖುಷಿಗೆ ಈ ಪೊರ್ಲುದ ಗಾರ್ಡನ್ ಉದ್ಯಾನವನ ನಿರ್ಮಾಣ ಮಾಡ್ಬೇಕು ಅಡಿಗೆ ಪಂಪಣ ಗಂಗಲು ಆ ಪೂಜೆ ಮಾಡ್ತದೆ ಕೈಗೆ ದಾರನ್ನು ಕಟ್ಟೊಂಡು ನಮ್ಮ ಮಾತಲ್ಲ ಕಟ್ಟುವ ಇಲ್ಲ ಅಂಜನೆ ಆ ದಾರನ್ನ ರಾಜೆ ಕಟ್ಟೊಂದು ಪೋಯಿ ಹೋದಾಗ ರತ್ನೆ ಕೊಡೆ ತಿಪ್ಪಲ ಇದನ್ನ ಬದಲು ಚೋಲ್ಹಾದೇವಿ ಆರು ಮನ್ಪರಿಗೆ ಎನ್ನೋ ಕಂಡರಿಗೆ ಏನೋ ಮಾಟ ಮಂದಿರಿ ಪಂಡದು ಎನ್ನದು ಆ ಕೈದಿಕ್ಕಿನ ದಾರನ ತುಂಡು ಬಂಪರಿಗೆ ತುಂಡು ಮಂತ್ರಾಗ ಸುರುತ ಬಡಿದಿಪ್ಪ ಚೇಲ್ಹಾದೇವಿ ಆ ಬೂರ್ನಂಚಿನ ದಾರನ ತೆಗೆದು ತನ್ನ ಕೈಗೆ ಕಟನೋದು ಆ ಕಟನಂಚಿನ ಚೇಲ್ಹಾದೇವಿ ಆ ವರಲಕ್ಷ್ಮೀ ದೇವಿ ಒಳಿತಿನ ಸಂಪತ್ತು ಕೊಟ್ಟು ಸಂತಾನ ಕೊಟ್ಟು ಅನುಗ್ರಹ ಮಂತ್ರನಂಚಿನ ಕತೆ ಇನ್ನು ವರಲಕ್ಷ್ಮೀ ಪೂಜೆ ನಂತರ ಅಂಚಿನ ನಿರ್ಮಾಣ ಸಂತಾನ ಐತಿ ಮಾತ ಪ್ರಾರ್ಥನೆ ಮಕ್ಕಳೇ ಬರ್ಕೆ ವರ್ಷ ಬಂದಾಗ ಬಾರೆ ಬಂದು ಪ್ರಾರ್ಥನೆ ಮಕ್ಕಳೇ ದೇವರ ಅನುಗ್ರಹ ಮಾಡ್ಬೇಕು ಅಪಗ ದೇವರ ನಮ್ಮದ ಪ್ರಾರ್ಥನೆ ಮಾಡ್ತೀನಿ ತಾಯಿ ಸಂತಾನ ವಿಷಯ ಇಂಚಿಂಚಿನ ಮಾತ ಇಜ್ಜ ಲಕ್ಷ್ಮೀ ಪಂಡಗ ಕಾಲಿ ಸಂತಾನ ಅಪ್ರಾಪ್ತಸ್ಯ ಪ್ರಾಪ್ತಿ ಯೋಗ ಕಾಲಿ ಸಂತಾನ ಸಂಪತ್ತು ಬರ್ತಂದ ಯಾರು ಅವು ಬರಿಯು ಅದೇ ನಾನು ಬ್ಯಾಂಕ್ ಉಂಡು ಪೂರ ಆಸ್ಪತ್ರೆ ಒಳ್ಳೆದಾದ್ರೆ ನಾನು ಸಂಪಾದನೆ ಮಂತೆ ಬ್ಯಾಂಕ್ ಹೀತೆ ಎಡ್ಡೆ ಕೆಲಸಕ್ಕೆ ವಿನಿಯೋಗ ಆಗ್ತದೆ ಬಂದ್ಕೊಳಕಾವು ಅನ್ನ ಈಗ ಈ ಸಂಪತ್ತಿಗೆ ಈ ಸಂಪತ್ತು ಸಂಪಾದನೆ ಸಂಪತ್ತಿಗೆ ಎಡ್ಡೆ ಕೆಲಸಕ್ಕೆ ಹೋಗಿ ಸರಸ್ವತಿಯನ್ನು ಪ್ರಾರ್ಥನೆ ಮಾಡೋದು നടക്കുന്നു ಮಧ್ಯಾಹ್ನದ ಪೂಜೆ ಲಕ್ಷ್ಮೀ ಪ್ರಾರ್ಥನೆ ಮತ್ತು നടക്കുന്നു ಪೂರ್ಣ ಈ ಮಧ್ಯಾಹ್ನದ ಪೂಜೆ ಪೂಜೆ ಮಾಡ್ತಲ್ಲ ಅವಾಗ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು ದಾದ ದೋಷವು ನಮ್ಮ ಕುಟುಂಬ ಜೀವನ ನಮ್ಮ ವೈಯಕ್ತಿಕ ಶರೀರ ದಾದ ಒಂದು ಮಾತ ಪರಿಹಾರ ಇದು ಮಾತ ನೂತು ನೂತ್ತೆಣ್ಣು ಪುದರ್ ಬಂಡ ಅದ ಎಂಚ ಮಂಡಲ ಎನ್ನ ತರತ ಮಿತ್ತಡು ಕಮಲ ಕಮಲದ ಪೂತ ಮಿತ್ತಡು ವಿಷ್ಣುದೇವರನ್ನ ತೊಡೆಟ್ಟು ಲಕ್ಷ್ಮೀದೇವಿ ಕುರುದು ಇದು ಇತ್ಯಾರ್ಥಕ್ಕೆ ಯಾಕಂದ್ರೆ ಕೊನ್ನೂರು ಮತ್ತೆ ಅವಾಗ ಆ ದಿನಾಲ ಪ್ರಾರ್ಥನೆ ಮಾಡಬೇಕು ಮಾತೆಗಳ ದೇವರೇ ಮಾಡ್ತಾರೆ 25 ವರ್ಷ 30 ವರ್ಷ 50 ವರ್ಷ 100 ವರ್ಷ ಯೋಗನ ದೇವರ ಅನುಗ್ರಹ ಮಾಡ್ತಾರೆ. ನಮ್ಮ ಕೇಶವ ಶಿಶು ಮಂದಿರ ಮಾತ ಮಂಡಳಿ ಮತ್ತು ನಮ್ಮ ಮಾತೆ ಅప్పుడు ಒಟ್ಟಿಗೆ ಸೇರಿದ ತಮ್ಮ ಜವಾಬ್ದಾರಿ ನಮ್ಮ ಮಾತೆಗೆ ಸೇರಿಕೊಂಡು ಮಂತ್ರದಿಂದ ಪೂಜೆದ ಆ ಕೃತಾರ್ಥತೆಯನ್ನು ದೇವರ ಅನುಗ್ರಹ ಮಾಡ್ತಾರೆ. ರಕ್ಷಣೆ ಮಂತ್ರ ಕಾಪಾಡೋದು ನೀನು ಅರ್ಪಣೆ ಮಂತ್ರನ ಪೂಜೆ ಆ ದೇವರನ್ನ ಚರಣಾರಂಭದ ಅರ್ಪಣೆ ಮಾಡುವುದು ದೇವರನ್ನ ಸನ್ನಿಧಾನ ಭಕ್ತಿ ಪ್ರಾರ್ಥನೆ ಕಥೆ ಕೃಷ್ಣಾರ್ಪಣ दीपं दर्शयामि स्थापितानि नानाविध फलविशेष महानैवेद्यं समर्पयामि अभयं यस्मरे पुण्डरीकाक्षं सवाख्यानन्तरश्रुतिः स्थापितानि ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಪೂಜೆದ ಅಂತ್ಯಕಾಲದ ಪ್ರಾರ್ಥನೆ ಮಾಡಿದ್ವಿ. ಈ ಸಮಯದ ದೇವರ ದಾದ ನಮ್ಮ ಮನಸ್ಸದ ಕಷ್ಟ ನಷ್ಟಗಳನ್ನು ನಮ್ಮ ಕಾರಣ ದೇವರು ಈ ಸಮಯ ನನಗೆ ಅನುಗ್ರಹ ಉಪಯೋಗ ದಾಯಪನ್ನಾಗ ಈ ಕಥೆಗೆ ಭಕ್ತರಕ್ಕನೆ ನನಗೆ ಕೈಟಿತ್ತಿನ ದಾರನ್ನು ಆಲೆ ತುಂಡು ಮಂತಲು ಕಂಡನ ಕೈಟಿತ್ತಿನ ದಾರನ್ನು ತುಂಡು ಮಂತಲು ಇತ್ತಲ ಅಂಚೆ ನಡ್ಕೊಂಡು ನನ್ನದು ಶಾಲೆಗೆ ಪರೀಕ್ಷೆಗೆ ಜೋಕುಲು ಗೋಪ ಕೈಟಿತ್ತಿನ ನೂನು ದೆಪ್ಪೇರು ಕರೆಮಣ್ಣಿನ ದೆಪ್ಪೇರು ಎಂಕ್ಲ ಬಟ್ಟನಕ್ಕಲ್ಲ ಜನಿವಾರಕ್ಕೆ ನವೀನ ತುಂಡು ಮಂತರ ಬಂತೇವೆ ಇತ್ತ ಮಾತ ಇಂಚನೆ ನಡ್ಕೊಂಡು ಆ ಕಾಲಲ್ಲಿ ಅದು ಕಣ್ಣ ಕಂಡನಿ ಒಲ ಮಾಟ ಮಂಟ ಮಾಟ ಮಂತರಕ್ಕೋಸ್ಕರ ಅದು ಕೈದು ನೂಲು ಕಟ್ಟೊಂದು ಬೈದೇರಿ ಎಣ್ಣದು ಆಳು ತುಂಡು ಮಂತಾರೆ ಇತ್ತದ ಕಾಲಲ್ಲಿ ಇದು ಪರೀಕ್ಷೆಗೆ ಬರೆಯರೆ ಕೋಡು ಅಂಡ ಕೈಟಿತ್ತಿನ ನೂಲು ದೆಪ್ಪಲೆ ಕೆಕ್ಕೆಲಿತ್ತಿನ ಕರಿಮಣಿ ದೆಪ್ಪಲೆ ಬಂತು ನಡೆಯುತ್ತ ಇತ್ತದ ನಮ್ಮ ಪರಿಸ್ಥಿತಿ ಬೈದು ಅವಾಗ ನಮಗೆ ಎಟ್ಟೆ ಜನದ ಕೈಗೆ ನಮ್ಮ ರಾಜ್ಯವಾದ ಕೊಡ್ತಾ ದೇಶದ ಭಾರನ ಕೊಡ್ತಾ ಅವಾಗ ಆ ಕೊಟ್ಟುಡು ತೋನುಲ್ಲೇ ನಮ್ಮ ದಾದ ಕರ್ತವ್ಯ ಉಂಟು ನಮ್ಮ ದೇವರೆಡನಕ್ಕುನಿ ಆರಿಗೆ ಎಟ್ಟೆ ಆರೋಗ್ಯ ಕೊಡ್ತದೆ ಆ ನಲ್ಲಾದಿಂಚನೆ 10 ವರ್ಷ ಎಟ್ಟೆ ಕೆಲಸ ಮಾಡ್ತೇಡ ನಮ್ಮ ನಮ್ಮ ಹಿಂದೂ ರಾಷ್ಟ್ರ ನಡೆದು ಈ ಸಾರ್ಥಕತೆ ಬತ್ತು 10 ವರ್ಷ ಯಾರು ಅವನ ಕೈಗೆ ಬಂದ ಅವಾಗ ಆ ಮಾಟ ಅವಳು ನಾಂಡ ಮುಖ್ಯವಾದ ನಮ್ಮ ದೇವರೆಡನಕ್ಕಳು ನನಗೆ ಇಂಚ ಎನ್ನ ಬಡಿದಿ ಜೋಕುಲು ಎನ್ನ ಕಂಡಾನ ಎನ್ನ ಜೋಕುಲು ಸರಿಬೋಡು ನನಗೆ ಉಂಡ ನಮ್ಮ ದೇಶ ನನಗೆ ಸರಿಬೋಡು ನನಗೆ ಬೋಡು ಆ ಉದ್ದೇಶವಾದ ಮಾತೆಲ್ಲ ನಮ್ಮ ಉದ್ದೇಶ ನಮ್ಮ ವೈಯಕ್ತಿಕ ಪೂಜೆ ಲಾಯಕ ಅವಳು ನಿತ್ತಂದಲ್ಲ ಎನ್ನ ದೇಶ ಎಡ್ಡೆ ಆವಡು ಅಂತ ಉದ್ದೇಶ ಸುರು ನಂದು ಬರಡು ಮಾತೆರೆಗ ದೇವರು ಎಡ್ಡೆ ಮಂತಾಡು ಮಂತ್ರನಿಂಚಿನ ಪೂಜೆ ಸಾರ್ಥಕತನ ದೇವರ ಅನುಗ್ರಹ ಮಾಡ್ತದೆ. ಆ ಕಲಶದ ಮಧ್ಯಡು ಲಕ್ಷ್ಮೀ ದೇವರು ಉಳ್ಳೇರು ಎಂಕ ಎಡ್ಡೆ ಮಂದಿರ ಒಂದು ಪಾತ್ರ ನಮ್ಮ ಬಾಡಿ ತಪ್ಪಾದು ಎತ್ತ ಕೀರ್ತಿರಿ ಕ್ಷೇತ್ರಸ್ವಾಮಿ ದುರ್ಗಾ ಪರಮೇಶ್ವರ ದೇವರು ನಿಮ್ಮ ನಮ್ಮ ಆರಾಧನೆ ಮಂತ್ರನಂಚನ ವರಲಕ್ಷ್ಮೀ ನಾರಾಯಣ ದೇವರು ತನ್ನ ಚರಣಾರವಿಂದ ಅರ್ಪಣೆ ಮಂತ್ರಗಳು ಪಡೆದು ಮಾತೆಲ್ಲ ತಂದು ಏಕ ಮನಸ್ಸರ ತರಬಗ್ಗಾದ ಪ್ರಾರ್ಥನೆ ಸ್ವಾಮಿ ದೇವರ ಕಂಕಂತ ಅಂಚನೆ ಕಲ್ಲೆ ಯಾ ದೇವಿ ಸರ್ವಭೂತೇಷು ಲಕ್ಷ್ಮೀ ರೂಪೇಣ ಸಂಸ್ಥಿತ ನಮಸ್ತಸ್ಯೈ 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 ನಮೋ ನಮಃ. ಅವಾಹತ ಲಕ್ಷ್ಮೀನಾರಾಯಣ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. ವರಲಕ್ಷ್ಮೀನಾರಾಯಣ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. ದುರ್ಗಾ ಪರಮೇಶ್ವರಮ್ಮನ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ, ಲಕ್ಷ್ಮೀನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ. सर्वेशे सर्वशक्ति समन्विते भैरवी विशेष दुर्गे देवी नमोस्तुते. महालक्ष्मी भवत्स्व आवाहयिष्ये. महालक्ष्मी भवत्स्व आवाहयिष्ये. महालक्ष्मी महाइदं देवा महालक्ष्मी महालक्ष्मी अर्घ्यं महालक्ष्मी स्वस्तिकं